ನಮಸ್ಕಾರ ಫ್ರೆಂಡ್ಸ್. ಚೌತಿ ಇಜಿಂಡ ದೇವೇರ್ನವುಲ ಪೂಜೆ ಒಪ್ಪುನಾಗ ಇಲ್ಲೆಡು ವಿಧ ವಿಧವಾದ ಪ್ರಸಾದಲೇನು ಮಲ್ಪುವೆರು. ಐಟಿ ಯಾನ್ನಿಕಲೆಗೆ ನೀ ಒಂಜಿ ಸುಲಭವಾದ ಕೆಲವೇ ಸಾಮಗ್ರಿಲೇನು ಪಾಡೊಂದು ಮಲ್ಪುನಂಚಿನ ತುಂಬ ರುಚಿಯಾದ ಉಪ್ಪುನಂಚಿನ ಪಂಚಗಜ್ಜೆಯನ್ನು ಮಲ್ಪುನೆಂಚ ಅಂತ ಚೋಜಾವಂದಿಲ್ಲ. ಐಡ್ ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ತಾಂಡ ತಿರ್ತಡು ಸಬ್ಸ್ಕ್ರೈಬ್ ಬಟನ್ ಒತ್ತದ ದ ನ್ಯೂ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೊಸ ವಿಡಿಯೋ ತುದ್ ನಿಕುಲ ಟ್ರೈ ಮಲ್ಪಲೆ. ಇತ್ತೆ ಪಂಚಗಜ್ಜೆಯ ಮಲ್ಪುನೆಂಚ ಅಂತೂಕ ಬೆಲೆ ಯಾನ್ ಮೂಲ್ ಪಂಚಗಜ್ಜೆಯ ಮಲ್ಪರೆಗ್ 1/4 kg ಕೆಂಪು ಕಡ್ಲೆ, 100 ಗ್ರಾಂ ಪದೆಂಗಿ, 50 ಗ್ರಾಂ ಎಡ್ಮೆ, ಒಂಜಿ ಗಡಿ ಪಿರೆದಿನ ತಾರಯಿ, 1/4 kg ಪಿರೆಸಿದಿನಂಚಿನ ಬೆಲ್ಲೊಂದಿಕಲೆ ಬೊಡುಪುನ ತೀಪದ ಪ್ರಕಾರೋಡ ಅಡ್ಜಸ್ಟ್ ಮಲ್ತು ಬೊಕ 4 ಏಲಕ್ಕಿನ ಪೊಡಿ ಮಲ್ತು ದಿಯೊಂದ ತುರುಟು ಕಡ್ಲೆನ್ ಕಾಯಾಗ ಕಾಯೊಂದು ಬನ್ನಾಗ ಕಲರ್ ಚೇಂಜ್ ಆದ ಪರಿಮಳ ಬರ್ಪುಂಡು. ಕಡ್ಲೆ ಕಾಯಿನಾಗ ನಾನು ನೆಂದೆತ್ತದು ಚಪ್ಪಾರದೀಕ ಬಣಲಿಗ ನನ್ನ ಪದೆಂಗಿ ಪಾಡ್ದು ಕಾಯಾಗ ಪದಿಂಗಿ ಬ್ರೌನ್ ಆವಂದು ಬನ್ನಾಗ ಒಂದೆಲ್ಲ ಚಪ್ಪಾರದಿದ್ದೀಕ ನನ್ನ ಇಂಚೆನೆ ಎಡ್ಮೆನು ಪೊತ್ಪುಗ ಎಡ್ಮೆ ಕಾಯಿನಾಗ ಗ್ಯಾಸ್ ಆಫ್ ಮಲ್ಪುಗ ನನ್ನ ಚಪ್ಪಾತಿನ ಕಡ್ಲೆನು ಪೊಡಿ ಮಲ್ತದು ಅಂಚೆನೆ ಪದಿಂಗಿಂದ ಪೊಡಿ ಮಲ್ತದು ದೀತೆ ಇತ್ತೆ ಒಂಜಿ ಬಾಜನೊಗು ತಾರೈ ಬೆಲ್ಲ ಏಲಕ್ಕಿ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ದೆ. ನಾನು ಒಂದಕ್ಕೆ ಪೊಡಿ ಮಲ್ದಿನ ಕಡ್ಲೆ ಪದಿಂಗಿ ಎಡ್ಮೆ ಪಾಡ್ದು ಶೋಕುಡು ಮಿಕ್ಸ್ ಮಲ್ಪುಗ ಒಂದಷ್ಟು ಬೋಡಂಡ ನಿಕುಲು ಪತ್ತದು ಪೊಡಿ ಮಲ್ಪುನೇನು ಪೂರ ಸುರೋಟೆ ರೆಡಿ ಮಲ್ದಿಯೋನು ಅಲ್ಲಿ ಖಾಲಿ ಮಿಕ್ಸ್ ಮಲ್ಪುನೇನು ಮಾತ್ರ ಪಂಚಗಜ್ಜೆ ಬೋಡುಪ್ಪುನಾನಿ ಮಿಕ್ಸ್ ಮಲ್ತಾಡ ಅಂಡ್ ಇತ್ತೆ ಸಿಂಪಲ್ ಆದ ರುಚಿಯಾದ ಆಪಿನ ಪಂಚಗಜ್ಜೆ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.